ಬಲ್ಲಾಲ್ಸ್ ಕ್ಯಾಬೋಸ್ಗ ನಿಗಲೆಗ್ ಮಾತ ವೆಲ್ಕಮ್ ಯಾನ ನಿಗಲ ಮೊಕೆದ ಅಶ್ವಿನಿ ಶೆಟ್ಟಿ ಬಾದಾಮ್ದ ಖೀರ್ ಮಲ್ಪಗೈನಿ ಮಸ್ತ್ ಟೇಸ್ಟಿ ಆಪುಂಡು ಬೆಚ್ಚ ಬೆಚ್ಚ ತಿಂದ್ರೆಗಂತೂ ಸೂಪರ್ ಹೊರ ತಿಂದಿನಗಲು ಕುಡ ಬೋಡು ಎಂಚ ಮಲ್ದಿನಿ ಪಂಡದು ಕೇಂದ್ರ ತಿನ್ಪೇರು ನಿಗಲೆಡ ಈ ರೆಸಿಪಿ ಅತ್ತಂದೆ ವಿಡಿಯೋ ನಿಗಲೆಗೆ ಇಷ್ಟಾಂಡ ಈ ವಿಡಿಯೋಗೊಂಚಿ ಲೈಕರ್ಲೆ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೋಸ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೆಡ ಸರದು ಯಾನು ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ಸ್ ನಿಗಲಿಕ್ಕೆ ಕೂಡಲೇ ರೀಚ್ ಆಪುಂಡು ಫ್ರೆಂಡ್ಸ್. ಬಾದಾಮ್ದ ಪಾಯಸ ಮಲ್ಪರೆಗು 15 ಹಿಡ್ದು ಇರುವ ಬಾದಾಮನ್ನು ನೆನೆತೆದೀತೆ 2 ಗಂಟೆ 3 ಗ್ಲಾಸ್ ತಾತು ಪೇರು ಬೇಗ ನೆನೆದ್ದೀವರೆ ನೆನಪಾಯಿಜಿ ಪಂಡದಾಂಡ ಕೂಡಲೇ ಮಲ್ಪುನಗಲು ಬೆಚ್ಚ ನೀರಿಡು ನೆನೆತ್ತದೀಲೆ ಬೇಗ ಚೂಲಿ ಲಕ್ಕೊಂಡು ಏಲಕ್ಕಿದ ಪೊಡಿ ಒಂತೆ 1 ಬೌಲ್ ಸಕ್ಕರೆ ಒಂತೆ ಬೀಜ ಅವೆನ್ ಪೊತ್ಪರ 2 ಟೇಬಲ್ ಸ್ಪೂನ್ ತುಪ್ಪ ತುಲೆ ಬಾದಾಮ್ದ ಚೂಲಿ ನಮ್ಮ ಫಸ್ಟ್ ಕಲೆಕ ಬೆಚ್ಚ ನೀರಿಡು ನೆನೆತದಿಂಡಲ 5-10 ಮಿನಿಟ್ ದುಲೈ ಐತ ಚೂಲಿ ಲಕ್ಕೊಂಡು ಯಾನ್ ಮಾತ್ರ ಅಂತ ಬೇಗ ನೆನೆತದೀತೆ ಆತೆ ಪೂರ ಇಲ್ಲ ಚೂಲಿ ಲಕ್ಕದು 3/4 ಗ್ಲಾಸ್ ದಾತು ಪೇರ್ ಪಾಡ್ದು ಸಣ್ಣ ಕಡೆ ಒಮ್ಮೆ ಪೇಸ್ಟ್ ಮಲ್ಪುಗಾವೆನು 3 ಗ್ಲಾಸ್ ಪೇರನ್ನು ಬೆಚ್ಚಾತಿನ ಬಾಜನಗು ಪಾಡಿಯೇ ಪೇರ್ ಕೊದಿ ಬರಡು ಮೀಡಿಯಮ್ ಫ್ಲೇಮ್ ದೀತೆ ಎಸ್ ಇತ್ತೆ ಕೊದಿ ಬರ್ರೆ ಸ್ಟಾರ್ಟ್ ಆಂಡ್ ಅದಾಗ ಕಡೆ ದೀತಿನ ಬಾದಾಮ್ದ ಪೇಸ್ಟ್ ಪಾಡಿಯೇ ತುಲೆ ಒಂತೆ ತರಿಯಾದುಂಡು ಬಾಯಿಗೆ ಅವು ಪಾಯಸಡು ತಿಕ್ಕನಾಗ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು ಫ್ರೆಂಡ್ಸ್. ಮಿಕ್ಸಿನ ತುರತದು ಅಂತೆ ನೀರು ಪಾಡಿಯೇ ಅರ್ಧ ಗ್ಲಾಸ್ ದಾತಿ ಯಾವು ದಪ್ಪ ಪೇರು ಯೂಸ್ ಮಲ್ದೆ ಯಾನು ಪೆತ್ತದ ಪೇರು ಕೌ ಮಿಲ್ಕ್ 1 ಬೌಲ್ ದಾತು ಸಕ್ಕರೆ ಪಾಡುವೆ ತೀಪೆ ತೂತು ಅಡ್ಜಸ್ಟ್ ಮಲ್ತೊನ್ಲೆ ಏಲಕ್ಕಿದ ಪುಡಿ ಒಂತೆ ಒಂದೀತೆ ಕೊದಿ ಬರ್ನಾಗ ಬೀಜನು ಒಂತೆ ತುಪ್ಪಡು ಫ್ರೈ ಮಲ್ತು ಪಾಡ್ಗ ಬೀಜದೊಟ್ಟಿಗೂ ಒಣ ದ್ರಾಕ್ಷಿ ಬೋಡು ಪನ್ಪಿನಾಗಲ ಅವೆಲ್ಲ ಆ್ಯಡ್ ಮಲ್ತೊನ್ನೋಲಿ ವಾವ್ ತುಲೆ ಫ್ರೆಂಡ್ಸ್ ಅರೋಮಾ ಅಂತೂ ಮಸ್ತ್ ಎಡ್ಡೆ ಬರೋಂದುಂಡು ಬೆಚ್ಚನೆ ಟೇಸ್ಟ್ ಮಲ್ತು ತೂಲೆ ನಿಗಲ್ಲ ನಿಗಲೆ ಖಂಡಿತ ಇಷ್ಟ ಆಪುಂಡು ಈ ದಸರಾಗು ಒಂದೇ ನಿಗಲು ಮಲ್ತದು ಎಂಚ ಆಂಡ್ ಪಂಡದು ಎಂಕ ಕಮೆಂಟ್ ಸೆಕ್ಷನ್ ಇಡು ತೆರಿಪಾಲೆ ಫ್ರೆಂಡ್ಸ್. ಈ ವಿಡಿಯೋ ಇಷ್ಟ ಅಂಡ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟಿಗೂ ಈ ವಿಡಿಯೋನ ಶೇರ್ ಮಲ್ಪ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.